ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಮರ್ವಾಯಿ ಗಸಿ ಅವೇ ನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಕುದ್ಯ ಮುಂಚಿ ಇರುವ ಉದ್ದ ಮುಂಚಿ 10 ಕೊತ್ತಂಬರಿ 2 ಚಮಚದಾತು ಪುಳಿ 1 ಬೆಳ್ಳುಳ್ಳಿ 2 1 ಕಪ್ಪು ತಾರಾಯಿ 1/4 ಚಮಚದಾತು ಜೀರಿಗೆ ಮೆತ್ತೆ 1 ಮಂಜಲ್ದ ಪೊಡಿ 1/4 ಚಮಚ ಇತ್ತ ಒಂಜಿ ಪ್ಯಾನ್ ದಿದ್ದ ಈಗ 1 ಚಮಚದಾತ ಎಣ್ಣೆನ ಪಾಡ್ಗ ಉದ್ದ ಮುಂಚಿ ಕುದ್ಯ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಮೆತ್ತೆಂದೇನು ಮಾತ ಪಾರ್ದು ಸರಿಟವೇನು ಪೊದುಪೋಡು ಗ್ಯಾಸನ್ನು ಸ್ಲೋ ದೀದುಂದೇನು ಪೊತ್ತುಂಡಾಂಡು ಇತ್ತ ಪೊತ್ತುದಾತುಂಡು ನನ್ನ ಗ್ಯಾಸನ್ನು ಆಫ್ ಮನ್ಪುಗ ಒಂದು ಚೌಲಿ ಐನ ಬಕ್ಕಂದೇನು ಮಿಕ್ಸಿ ಜಾರಿಗೆ ಪಾರ್ದು ಕಡೆಂಡಾಂಡು ಇತ್ತ ಮರುವಾಯಿನ ಬೇಯರದೀಕ ಯಾನ ಮೂಲು ಮರುವಾಯಿನ ಭಾಗ ಮಂತ್ ಪಾರ್ದಿ ಜಂಚನೆ ಪಾಡೊಂದುಲ್ಲ ಎಂದು ಮರುವಾಯಿದ ಮಾಸ ನೆನ್ ಮತ್ತು ಒಟ್ಟಿಗೆ ಪಾರ್ದಿತ್ತ ಬೇಯರದೀಕ ಟೊಮೆಟೊ ನೀರುಳ್ಳಿ ಏತ್ ನೀರು ಬೋಡು ಪಂದು ತೂದು ಪಾಡೊಂಡಾಂಡು ಲಿಡ್ ಮುಚ್ಚಿದು ಬೇಯರ ಬುಡ್ಕ ನನೆತ್ತ ಪೊತುದೀತಿನ ಸಾಮಾನು ಮಾತ ಚೌಲಿ ಆತು ನಾವೇನು ಕಡೆಯರ ಪಾಡ್ಗ ನನೆತ್ತ ಈಗ ಮಂಜಲ್ದ ಪೊಡಿ ಅಂಚನೆ ಬೆಳ್ಳುಳ್ಳಿ ಪುಳಿ ನೆನ್ ಮಾತ ಪಾರ್ದು ನೀರು ಏತು ಬೋಡು ಪಂದು ತೂದು ಸಣ್ಣ ಕಡೆಂಡಾಂಡು ಕಡೆದಾತು ಈತು ಸಣ್ಣ ಅಂಡ ಯಾವು ಇತ್ತ ಈಗ ತಾರಾಯಿನ ಪಾಡೊಂದುಲ್ಲೆ ತಾರಾಯಿನ ಪಾರ್ದು ಸಣ್ಣ ಕಡೆಪುನ ಬೊರ್ಚಿ ಈತ ಕಡೆಂಡ ಯಾವು ಇತ್ತ ಮರುವಾಯಿ ಬೇಯ್ತದನ ಪಂದು ತೂಕ ಮರುವಾಯಿ ಬೇಗನೆ ಬೇಯ್ಪುಂಡು ಯಾನ್ ಮೂಲು ಕೈಲ್ನ ಪಾರ್ದು ಮರುವಾಯಿ ಬೇಯ್ತದನ ಪಂದು ತೂವೊಂದುಲ್ಲೆ ಮರುವಾಯಿ ಬಾಯಿ ಬುರ್ದಿತ್ತನ ಮರುವಾಯಿ ಬೇಯ್ತದನ ಪಂದರ್ಥ ಮರುವಾಯಿ ಇತ್ತ ಬಾಯಿ ಬುರ್ತುನು ಮರುವಾಯಿ ಬೇಯ್ತದನ ನಾನು ಅರೆಪುನೈಕ ಪಾಡೊಂದುಲ್ಲೆ ನಿಕ್ಲೈ ಸುಕ್ಕ ಬೋಡಿತ್ತನ ನೀರು ಕಮ್ಮಿ ಪಾಡೋನ್ಲೆ ಗಸಿ ಬೋಡಿತ್ತನ ಒಂತೆ ನೀರನ್ನು ಜಾಸ್ತಿ ಪಾಡೋನ್ಲೆ ಇತ್ತ ಯಾನ್ ಮೂಲು ನೀರು ಪಾರ್ದು ಉಪ್ಪುನು ಪಾಡೊಂದುಲ್ಲೆ ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ನೆನ್ ಮಾತ ಸರಿಟ್ ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ನನ್ನ ಒಂತೆ ಪೊರ್ತು ಬೇಯರ ಬುಡ್ಕ ಅರೆಪು ಪಾಡ್ನಾಕ ಒಂಜಿ 5 ನಿಮಿಷಂದೇನು ಕೊದ್ದೆರ ಬುಡೋಡು ಲಿಡ್ ಮುಚ್ಚಿದಿತ್ತ ಕೊದ್ದೆರ ಬುಡ್ಕ ಇತ್ತ ಲಿಡ್ನು ಓಪನ್ ಮಂತೊಂದುಲ್ಲೆ ಅರೆಪು ಕೊದ್ದಿದ್ದುಂಡು ಕೈಲ್ ಪಾರ್ದೋರ ಮಾತ ಚೆಕ್ ಮಂತುಂಡಾಂಡು ಇತ್ತೆ ಮರುವಾಯಿ ಗಸಿ ರೆಡಿ ಆತುಂಡು ಎಂಚುಂಡು ಪಂದು ಕಮೆಂಟ್ ಮಂತದು ಪಲ್ಲೆ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪುಚ್ಚಿ ಥ್ಯಾಂಕ್ ಯು.